ಹಾಯ್ ಫ್ರೆಂಡ್ಸ್, ಇನಿ ಅನ್ನಿಕ್ಲಿಗ್ ಬೇಳೆ ಪೂರ ಯೂಸ್ ಮಲ್ತದು ಒಂಜಿ ದೋಸೆ ತೊಚ್ಪವೆ. ಉಂದೆಟ್ ಯಾನ್ 5 ಬೇಳೆನ್ ಯೂಸ್ ಮಲ್ದೆ. ಒಂದು ಉರ್ದು ದೋಸೆದ ಲೆಕ್ಕ ಕಡೆದು ಪೂರ ದೀವೊಡೊಂದಿಜ್ಜಿ, ಕಡೆದು ಇಮಿಡಿಯೇಟ್ಲಿ ಮಲ್ಪೊಲಿ. ಮಸ್ತ್ ಹೆಲ್ದಿ ದೋಸೆ ಉಂದು. ಬಲಿ ತೂಕ ಎಂಚ ಮಲ್ಪುನಂದು ಮುಲಿಯಾನ್ ಇಡೀ ಪದೆಂಗಿ ತೊಗರಿ ಬೇಳೆ, ಉದ್ದು ಬೇಳೆ, ಕಡಲೆ ಬೇಳೆ ಬೊಕ್ಕ ಪದೆಂಗಿ ಬೇಳೆನ್ ದೆತೊಂದೆ. ಉಂದೆನ್ ಒಂಜಿ ಕಾಲ್ ಕಾಲ್ ಕಪ್ಪುದಾತ್ ಸಮ ಪ್ರಮಾಣಡು ದೆತೊನೊಡು. ಬೊಕ್ಕ ಉಂದೆಕ್ ಒಂಜಿ ಅರ್ಧ ಕಪ್ಪುದಾತ್ ಅರಿ ಪಾಡೊಡು. ಉಂದು ಈತೇನ್ ಇತ್ತೆ ಲಾಯ್ಕಡ್ ದೆಕ್ಕುಗ ಒಂಜಿ 3-4 ಸರಿ ಆಂಡಲ ನೀರು ಮೈತದು ಪೊರ್ಲುಡು ಉಂದೆನ್ ದೆಕ್ಕು ದೆತ್ತೊನೊಡು. ಇತ್ತೆ ಉಂದೆಕ್ ನೀರು ಪಾಡ್ದು ನಮ್ಮ ಒಂಜಿ 2 ಗಂಟೆ ಉಂದೆನ್ ಬೊದುಲರೆ ದಿಕ್ಕ ಪಂಡ ರಾತ್ರಿ ಬೊದುಲರೆ ದಿನ್ನ ಕಾಣೆ ನಿಕುಲು ಉಂದೆತ ದೋಸೆ ಮಲ್ಪೊಲಿ. ಉಂದೆನ್ ಮಿಕ್ಸಿ ಜಾರ್ಗ್ ಪಾಡ್ಗ ಲಾಯ್ಕಡ್ ಬೊದುಲ್ದುಂಡು. ಇತ್ತೆ ಕಡೆ ಉಡು ಶೋಕುಡು ಉಂದೆಕ್ ಒಂಚೂರು ಉಪ್ಪು ಪಾಡ್ಗ, ಒಂಜಿ ಚಮಚ ಉಪ್ಪು ಪಾಡಿ ಅನ್ಮುಲು. ಬೊಕ್ಕ ನೀರು ಮಸ್ತ್ ನೀರು ಪಾಡ್ರೆ ಬಲ್ಲಿ, ಮಸ್ತ್ ನೀರು ಆರೆ ಬಲ್ಲಿ. ಇತ್ತೆ ಎಡ್ಡೆ ಮಲ್ತದು ಕಡೆಗ ತುಲೆಂಚ ದಪ್ಪನಿಪ್ಪೊಡು, ಸಣ್ಣ ಆವೊಡು. ಉಂದೆಕಿತ್ತೆ ಒಂಚೂರು ಮಿಕ್ಸಿ ದೆಕ್ಕುದು ನೀರು ಪಾಡೊಂದುಲ್ಲೆ ಹೆಚ್ಚತ್ತು. ಒಂದೇ ಮಿಕ್ಸ್ ಮಲ್ಪುಗ ತುಲೆ ಈತ ದಪ್ಪ ದಿವೊಡು ಬ್ಯಾಟರ್ ಹೆಚ್ಚ ತೆಳುವವರೆ ಬಲ್ಲಿ. ಪದಂಗಿ ಪೂರ ಪಾಡ್ನೇರ್ದಾತ್ರ ಒಂದು ಉರ್ಗುದನ ಬಂದದ ಲೆಕ್ಕನೆ ತೋಜುಂಡು, ಉರ್ದು ದೋಸೆದ ಬಂದ ಲೆಕ್ಕನೆ. ಮೂಲು ಪ್ಯಾನುಡ್ಯಾನು ಒಂಚೂರು ಎಣ್ಣೆ ಪಾಡ್ದು ಇಂಚ ಗ್ರೀಸ್ ಮಲ್ಪೊಡು, ಪಂಡ ಟಿಶ್ಯೂಡು ಇಂಚಿನ ಕುಂಟುಡು ಇಂಚ ಒಚ್ಚಿ ದೆತ್ತೊನೊಡು. ನೆಕ್ಕಿತ್ತೆ ಒಂಜಿ ಚಮಚ ಬಂದ ಪಾಡಿಯೆ. ಉಂದೆನೆತ್ತ ತೆಳು ಮಲ್ತದ ಇಂಚ ದೋಸೆ ಮಲ್ಪೊಡು, ಮಸಾಲೆ ದೋಸೆ ಮಲ್ತ ಲೆಕ್ಕನೆ. ಇಂಚ ಫುಲ್ ಸ್ಪ್ರೆಡ್ ಮಲ್ಪೊಡು. ಒಂಜಿ ನಿಮಿಷಡು ಕಾಯುಂಡು. ಮತ್ತೆ ಮೇಲಿಡು ಒಂತೆ ಎಣ್ಣೆ ಪಾಡ್ಗ. ಒಂದೆನ್ ಮಗತ್ ಪಾಡ್ರೆಜ್ಜಿ, ಒಂಜೇ ಮೇಯ್ ಕಾಯವರೆ ಅಂಚ ಅದೊಂದು ಲಾಯ್ಕಡು ಕ್ರಿಸ್ಪಿ ಆನಮುಟ್ಟ ಕಾಯವಡು. ಜೋರು ದೇವರ ಬಲ್ಲಿ ಗ್ಯಾಸ್ ತುಲೆತ್ತೆ ಒಂದು ಸೈಡ್ ಕಾಯಿಂಡು, ಒಂದು ಸೈಡ್ ಕಾಯಿಂಡು. ಮತ್ತೆ ನಮ್ಮ ಒಂದಿನ ದೆಪ್ಪುಗ ಚೂರು ಕಲರ್ ಬ್ರೌನ್ ಬ್ರೌನ್ ಅವನ್ ಬರ್ಪುಂಡು, ಅದಕ್ಕೆ ನಮ್ಮ ಒಂದಿನ ದೆಪ್ಪೊಡು. ತೂಲೆ ಮಸ್ತ್ ಕ್ರಿಸ್ಪಿ ಆದು ಭಾರಿ ಶೋಕ ಆಪುಂಡು. ಚಟ್ನಿ ದೊಟ್ಟುಗು ಫ್ರೆಂಡ್ಸ್ ಮಲ್ತು ತೂಲೆ, ಖಂಡಿತ ನಿಕ್ಲಿಗೆ ಇಷ್ಟ ಆಪುಂಡು. ಎನ್ನ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. Thank you so much.